ದೇವರೇ ಎಂಕೊಂಜಿ ಮದ್ಮೇನೆ ಬಡ್ಚಿತ್ತು ಧರ್ಮ ಕುಂದಿನೊಂಜಿ ಕಟ್ಟೊಂದಿ ಒಪ್ಪ ತೂನಗನೆ ಪೊಡಿಗೆ ಮದ್ಮೆ ಬೊಕ್ಕ ಎಂಕೊಂಜಿ ಸುಖನೇ ಇಜ್ಜಿ. ಆ ಒಡೆದಿನ ಡೌಟ್ ಪ್ರಾಬ್ಲಮಾ? ಓಳ್ ಕ್ಯಾಂಡಲ್ ಬಿಟ್ಟು ಪೇರ ಒಂದಿಜ್ಜಿ ದಾದ ಮಲ್ಪುನಂತಲ ಗೊತ್ತಾಬ್ಜಿ. ಯಾನುಲ್ಲೆತ? ಈಟಂಗಿ. ಅತಿರ್ನ ಬೊಡೆದಿಗೆ ಯಾನುಲ್ಲೆ ಬನ್ನಿ. ಕೆತ್ತಂಡೆ ದೀಪೆ ನಿನ್ನ. ಓಹೋ, ಕುಲೆ ಬಾರಿ ಜೋರುಂಡು. ನಿನ್ನ ಚರ್ಬಿಯೇ. ಕೆಪ್ಪೆ ಕೈತಲ್ಕೊ ನೋಡ್ಚಿ. ತೇ ಕಿಸ್ ಕೊರ್ಪೇರಾ? ಕಿಸ್ಸ ತಾಲ ಹಾಕಿನ ಬಿಟ್ಟು ಮೋನೆ ಬೆರಿಟು. ಒಮ್ಮ ರೆಗೆಡ್ಡೆ ಅಭ್ಯಾಸ ಉಂಡು ಅಂದದೆ. ಯಾನ್ ಮೂಲ ಎಂಚ ಬಿಟ್ಪೋನೊಂದು ಮಂಡೆ ಚೋರ್ಲೆ ಈಜಂತ ಪೇತೀನಿ. They ಇರು ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಬುಡ್ಪದು ಕೊರ್ರೆ ಯಾನುಲ್ಲೆ. ಈ ಬುಟ್ ಬತ್ ಕೊರ್ಪನಾ? ತುಲೆ ಏತು ಜೋರುಂಡು ತುಲೆ. ನಿಕುಲು ದಾಲ ಮಂಡೆ ಬೆಚ್ಚ ಅಲ್ಪೊಚ್ಚಿ. ಯಾನ್ ಬುಡ್ಪದು ಕೊರ್ಪೆ? ಎನ್ನ ಪಿರಾವಡೆ ಬಲಿ. ನೀ ಗಂಟೆ ಬಿಟ್ಪದು. ಯಾನ್ ಬುಡ್ಪದು ಕೊರ್ಪೆ? ಎನ್ನ ಪಿರೋಡು ಬಲಿ. ದೇವರು ಬತ್ತಿಲಕ ಬತ್ತಿ ಎಂಚ ಬಿಟ್ಪೋದು? ಏನಾನ್ ಬುರ್ದೆ ಪೋಯಿನ. ಸ್ವಾಮಿ ಜೋಜ. ಜೋಜನ ಒಂದು ಜೋಚ ಆತನು. ಬತ್ತರ. ಅಲ್ಲ. ಕುಲ್ಲೆ. ಆವ ಆವ. ಹ್ಮ್. ಸ್ವಾಮಿ. ಸ್ವಾಮಿಲೆ, ಅಕುಲು ಬಚ್ಚಿನ ಇರೇಗಿಂಚ ಗೊತ್ತಾಯಿನಿ. ಯಾನು ಅಕುಲು ಬತ್ತನ ತೂದೇವತ್ತು ಜಾನು ನಿಕ್ಲೆಗ್ ದಾದ ಬೋಡ್ ಪಲ್ಲೆ. ನಿಕ್ಕದಾದೌದೆ? ಇಂಕ ಚಿಕ್ಕು ಅವು. ಚಿಕ್ಕ ಬಡ್ಚಿದಾವೆ ಎಲ್ಲಿ ಆತ ಬೊಕ್ಕ ಈಗ ರೇಟ್ಲ ಕಮ್ಮಿ ದಾಲ ಮಲ್ಲ ಮಲ್ಲಕೇನು. ಅಪಾಂಡೆ ಇಂಕ ಬಚ್ಚಂಕಾಯ ಅವು. ಬಚ್ಚಂಗಾಯವ ಅವತ್ತ ಓಕೆ. ಅಕುಲು ದಾದನ ಡಿಸ್ಕಷನ್ ಮಂತೊಂದುಲ್ಲೆರ್. ಕುಲೆ ಜಾಸ್ತಿ ಉಂಡಾ ಅಂದ್. ಆ. ಸ್ವಾಮಿಲೆ, ಮಸ್ತ್ ಕುಲೆ ಇತ್ತು ನಾವಂದು ನಮ್ಮ ಬಲ್ಪೋಡವು. ಈರ್ ಪಲ್ಲೆ. ಮೊಲೆ ಕೊಂಜಿ ಬಚ್ಚಂಗಾಯಿ ಏನ್ ಕೊಂಜಿ ಬೊಪ್ಪಂಗಾಯಿ. ನಿಕುಲ್ ದಾದ ಜ್ಯೂಸ್ ಅಂಗಡಿ ಬೈಜಿನ ಅದು ಬುಡ್ಪಾರ ಬೈಜಿನ? ಸ್ವಾಮಿ. ಗುರುಕುಲೆ. ನಮ್ಮಡೆ ಬಂಗಾರದ ಕುಲೆ ಬೈದು ಸುರುಮಾಮವಿನ ಬುಡ್ಪಾಕ ಈರ್ನ ಪುದರೆಂಚ? ಎನ್ನ. ಹ್ಮ್ ಕುಲೆ ಬಾರಿ ಜೋರುಂಡು ಪೂರ ಉಂತಾವೆ ಕುಲ್ಲಿನಿ. ಉಂತು ಬಚ್ಚಿ. ಎಂಕಲ್ ಒಂಜಿ ಬೆನು ಕಾರ್ಡ್ ಉಂಟು, ಉಂದೇನು ಓತುಲೆ. ಹ್ಮ್ ಪಾಪ ಮೋಲ್ದಾನೆ ಮಸೆಪುನ್ ಮಾರೆ. ಅವು ಹಾಲು ಮಸೆಪಿನ, ಅವು ಬಂಗಾರದ ಕುಲ ಮಸೆಪಿನಿ. ಇತ್ತ ಯಾಪ ಬಿಡ್ಪ ಅವ್ರ ಪಲ್ಲೆ? ಐಕ್ಯತೆ ಮೆನು ಕಾರ್ಡ್ ಕೊಡ್ತೀನಿ. ಅವ ಅವ ಶತ್ರು ಕಾಟ. ಐನ್ ಸಾರ. ಪಾಠ ಕಲಿಯುವುದು. ಪಾಠ ಅತ್ಯವು ಮಾಟ ಕಳೆಯುವುದು 20,000. ಪರ್ದು ಕಕ್ಕಿಸುವುದು. ಪರ್ದ ಹತ್ತು ಮಾರೆವು. ಬೊಕ್ಕೊಂದು ದಾದಿ. ಮರ್ದಗೆ ಹಾಕಿಸುವುದು 1,000. ಹೌದಾನೆ ಅದು ಕಮ್ಮಿ. ಅವು ಸುಲಭ ಆಗ್ಲ ದೊಂಡೆ ಕೈ ಪಾಂಡಾನ್ ಆಕುಲೆ ಕಕ್ಕುಯಿರು. ಇತ್ತ ನಿಕ್ಲಿ ದೊಂಡೆ ಕೈ ಪಾರ್ದು ಕಕ್ಕೇರ 1,000ನ ದಾದ ವಸ್ತು ಮಾರೆ. ಇವರ ಮಣಿಪಂದ ಕುಲ್ಲು ಈರು ಓತುಲೆ. ಎಂಚಿನ ಓದುನ್ ಪರೀಕ್ಷೆನಾ? ಪರೀಕ್ಷೆಗೆ ಸರಿ ಕಟ್ಟು ಓದು. ಕುಲ ಬಿಡಿಸುವುದು 60,000. ಹೌದೇನೆ ಹತ್ತು ರೇಟ್ ಜಾಸ್ತಿ. ಅವು ಜಾಸ್ತಿ ದಾನೆ ಪಂಡ. ತೂಲೆ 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 ಮಸೆಲ್ನು ತೂಲೆ. ಅವು ಗುರುಕುಲ ಐತೊಟ್ಟಿಗೆ ಉಡ್ಡುದು ಪೆಟ್ಟು ಮಲ್ಪೊಚ್ಚ ಗುರುಕುಲೆ ನಾವು ಚುಚಿಂಡ ಮೇರೆಗೆ ಐಕ್. ತುಚ್ಚರದೆ ಉಮಿಲಾ. ಉಮಿಲ್ ಚುಚ್ಚುನ ಅಂಡಲ ಅವು ಕೂಲೆ ಚುಚ್ಚುನತ್ತು. ದಾಯ ನಿಕುಲು ಇಂಚ ಮಲ್ಪರಿ ಪೊಕ್ಕಡ್ ಏರೇರೇನು ಮಂಗಿ ಮಲ್ತು ಕಾಸ್ಲು ಹುಟ್ಟುವರತ ಅವು ಕಾಸ್ ನಿಕ್ಲಿ ಗೊರಿಯುಂಡ ನಿಕ್ಲೇರ್ದ ಹತ್ರ ಏತೋ ಎಡ್ಡೆ ಸ್ವಾಮಿ ನಕ್ಲ ಪುದರ ಆಳ ಒಂದುಂಡು. ದಾಯ ನಿಕುಲು ಇಂಚ ಮಲ್ಪುವರ್? ಇಂಚ ಮಲ್ತರ ನಿಕುಲು ಎಡ್ಡೆ ಅವರ. ಹ್ಮ್. ಮೊಕ್ಲಿಡ್ ಎಂಚಿನೇ ಪಾತಿರ್ನಿ ಮಂಗೆ ಮನ್ಪುನಕ್ಲು ಇಂಚಿನಕ್ಲೆ ಒಪ್ಪುನಿ ನಮ ಪೋಯ್ ಬಲೆ. ಅಲಮೆ ಕುಲೆ ನೆರ್ಪಿನಿ. ಏರಿ ಕುಲೆ ಓಯ್ ಕುಲೆ. ಇರತೆ ಪನ್ನಿ ಎಕಡು ಬಸ್ ಸ್ಟ್ಯಾಂಡ್ ಮಂಡೆ ಇಚ್ಚೋಡು ಬುಡ್ಪಾರ ದೇವರೇ ಅವರೋಡು ಬುಡ್ಪುರತ್ ಕೊರ್ಲೆ ನಟ್ಟೊಂದು ಇತ್ತಾರ ಮಾರೆ. ಯಾನ್ ಕುಲೆ ಬಿಟ್ಪಾವಡೊಂದು ಮಂಡೆ ಬೆಚ್ಚೋಡು ದೇವಡ ನಟೊಂದು ಇತ್ತಿನ ಅತ್ತು. ಯಾನ್ ದೇವಡ ನಟೊಂದು ಇತ್ತೀನಿ ಬಂಗಡ ಅಡವದಿದ್ರ ಬಂಗಾರನ ಬುಡ್ಪಾತ ಕೊರ್ಲೆ ಎಂದು.